ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಪನ್ನೀರ್ದ ಒಂಜಿ ಸ್ಪೆಷಲ್ ಡಿಶ್ ಮಲ್ಪುಗ ಪನ್ನೀರ್ ಬಟರ್ ಮಸಾಲ ವೆಜಿಟೇರಿಯನ್ದು ಟಾಪ್ ಡಿಶ್ ಪಂಡ ಮಾತಿರ್ನಲ ಫೇವ್ರೆಟ್ ಹೋಟೆಲ್ ಸ್ಟೈಲ್ಡ್ ಎಂಚ ಮಲ್ಪುನೊಂದು ಯಾನ್ ತೊಚ್ಪವೇನಿ ಮಸ್ತ್ ಸುಲಭ ಉಂಡು ಹೆಚ್ಚದಲ್ಲ ಬಂಗ ಹೆಚ್ಚಿ ಮಸ್ತ್ ಟೇಸ್ಟಿಲ ಆಪುಂಡು. ಮುಲಿಯನ್ ಕಡಾಯಿ ದೆತ್ತುಂದೆ ಕಡಾಯಿಗೆ ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡೋಡು. ಫಸ್ಟ್ಗೆ ಎಣ್ಣೆ ಚೂರು ಬೆಚ್ಚಾನಗ ನೆಕ್ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡೋಡು. ಶುಂಠಿ ಮೂಲು ಒಂಜಿ ಇಂಚಿದಾತಿ ಅಂದೆತ್ತುಂದೆ ಕಟ್ ಮಲ್ತು ಪಾಡಿಯೆ ಬೊಕ್ಕ ಬೆಳ್ಳುಳ್ಳಿ ಒಂಜಿ 7 ಒಂಚೂರು ಕಾಯೊಂದು ಬನ್ನಗ ಮೂಲು ನೀರುಳ್ಳಿ ಪಾಡ್ಗ ಮೂಜಿ ನೀರುಳ್ಳಿ ದೆತ್ತುಂದೇನು ಒಂದೇನು ರಫ್ಲಿ ಇಂಚ ಚಾಪ್ ಮಲ್ದೆ ಹೆಚ್ಚ ಇಂಚ ಕಟ್ ಮಲ್ಪಡೊಂದಿಜ್ಜಿ ಮಲ್ಲ ತುಂಡು ಕಟ್ ಮಲ್ತುಂಡಲ್ಲ ಅವು ಒಂದೊಂಜಿ 2 ನಿಮಿಷ ಫ್ರೈ ಮಲ್ಪುಗ. ಫಸ್ಟ್ಗೆ ಇತ್ತ ಟೊಮೆಟೊ ಪಾಡ್ಗ ಮೂಜಿ ಟೊಮೆಟೊ ತತ್ತೊಂದೆ ಒಂದೆಲ್ಲ ಅಂಚನೆ ಮಲ್ಲ ತುಂಡೆ ಕಟ್ ಮಲ್ತದು ಪಾಡೋಡು. ಒಂದಿತ್ತೆ ಒಂಚೂರು ಇಂಚ ಮಿಕ್ಸ್ ಮಲ್ತದೊನ್ಗ ಸುರುಟು ತೆಂದನು ಬಾಯಿ ಮುಚ್ಚಿದ ನಮ್ಮ ಬೇಪಗ 5 ನಿಮಿಷ ಬೇಯೋಡು. 5 ನಿಮಿಷ ಆಂಡು ತೂಕ ಐತೆ ತುಲೆ ಬೇಯ್ದು ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಲಾಯ್ಕಡು ಬೇಯ್ದಿಪ್ಪುಡಲೆಂಚ ಸಾಫ್ಟ್ ಆವಡವು ಬೇಯ್ತದು ದಯಪಣ ನಮ್ಮ ಇತ್ತೇವನ್ನು ಮಿಕ್ಸಿಗೆ ಪಾಡುವ ಸರಿ ಕುಕ್ಕ ಆದಿಪ್ಪುಡು. ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪುಗ ಬೊಕ್ಕ ಚಪ್ಪಾಯವರ ಬುಡ್ಕ ಇತ್ತೆ ಚಪ್ಪಾಯ ನೀರು ಮೂಲು ಮಿಕ್ಸಿ ಜಾರ್ಗೆ ಪಾಡೋಡು. ಪೂರ ನಿಂಚ ಪಾಡುವೆ ಇತ್ತೆ ಒಂದೇನು ಗ್ರೈಂಡ್ ಮಲ್ಪುಗ ಸ್ಮೂತ್ ಪೇಸ್ಟ್ ಆವಡು ಒಂದಲ್ಲ ಇಂಚ ಸಣ್ಣ ಆವಡು. ಇತ್ತೆ ಪೇಸ್ಟ್ ರೆಡಿ ಆಂಡು ಇತ್ತೆ ಕೂಡ ನಮ್ಮ ಮೂಲು ಕಡಾಯಿ ದೀಕ ಕಡಾಯಿಗೆ ಒಂಜಿ 30 ಗ್ರಾಮ್ದಾತು ಬಟರ್ ಪಾಡಿಯನು. ಬಟರ್ ಪೂರ ಮೆಲ್ಟ್ ಮಲ್ಪನಾಗ ತೆಚ್ಚಿ ನಾವು ಕಂಟುಡು ಒಂಚೂರು ಹದ ಮೆಲ್ಟ್ ಆನಗನೆ ಮೂಲು ನಮ್ಮ ಪನ್ನೀರ್ ತೀಕ ಒಂಜೊಂಜೇ ಪನ್ನೀರ್ ಪೀಸ್ ನಿಂಚ ಲೈನಡು ತೀವೋಡು ಒಂಜೆತ ಮಿತ್ತು ಒಂಜಿ ದಿವರ ಬಲ್ಲಿ ಇಂಚ ಬುಡ್ಪದು ತೀವೋಡು ದಯಪಣ್ಣ ನಾವೇ ನಮ್ಮ ಲಾಯ್ಕಡಿತ್ತೆ ಫ್ರೈ ಮಲ್ಪೋಡು. ತುಲೆ ಒಂಜಿ ಸೈಡ್ ಒಂದು ಕಾಯಿಂಡು ಬ್ರೌನ್ ಆವಡು ಲೈಟ್ ಬ್ರೌನು ಇತ್ತೆ ಒಂದೇ ನಿಂಚ ಕುಡೊಂಜಿ ಸೈಡು ಕಾಯಗ ಇಂಚ ಮಗತ್ ಪಾಡೋಡು ಟರ್ನ್ ಮಲ್ಪೋಡು ಪೂರ ಅಲ್ಲೈತೆ ಕುಡೊಂಜಿ ಸೈಡ್ಲ ಇಂಚನೆ ಕಾಯೋಡು. ಹೆಚ್ಚ ಕರೆಂಟವ್ರ ಬಲ್ಲಿ ಒಂಜಿ ಲೈಟ್ ಬ್ರೌನ್ ಆನ ಮುಟ್ಟ ಕಾಯೋಡು. ಇತ್ತನಕ್ಕೆ ನಾನು ಉಪ್ಪು ಪಾಡಿಯೆ ಒಂಜಿ ಚಮಚ ಉಪ್ಪು ಒಂಜಿ ಚಮಚ ಮುಂಚಿದ ಪೊಡಿ ಬೊಕ್ಕ 1/4 ಚಮಚದಾತು ಮಂಜುಳದ ಪೊಡಿ ಅರ್ಧ ಚಮಚದಾತು ಕೊತ್ತಂಬರಿದ ಪೊಡಿ ಒಂದು ಈತು ಮಸಾಲನಿತ್ತೆ ಫಸ್ಟ್ಗೆ ಪಾಡ್ದು ನೇನು ಫ್ರೈ ಮಲ್ಪುಗಂತೆ ಒಂಜಿ 2 ನಿಮಿಷ ಗ್ಯಾಸ್ ಮಸ್ತ್ ಸ್ಲೋ ದಿವೋಡು ಇಚ್ಚಿಂಡವು ಮಸಾಲ ಕರೆಂಟುಡು 2 ನಿಮಿಷ ಆಂಡು ಇತ್ತನಿಕ್ಕೆ ನಮ್ಮ ಒಂದು ಪೇಸ್ಟ್ ಮಲ್ದನೇನು ಪಾಡ್ಗ ಇತ್ತೆ ನೀರು ಎತ್ತು ಬೋಡು ಆತು ನಮ್ಮ ಪಾಡೋಡು. ಯಾನೊಂತೆ ನೀರು ಪಾಡಿಯ ಒಂಜರ ಕಪ್ಪದಾದ ನೀರು ಯಾನ್ ಮೂಲು ಪಾಡಿಯ ಹೆಚ್ಚ ನೀರ್ಲ ಪಾಡ್ರೆ ಬಲ್ಲಿ ಮಸ್ತ್ ನೀರಾಂಡ ಲೆಡ್ಡ ಹಾಪುಜಿ ಒಂದು ದಪ್ಪ ಇಪ್ಪಡು ಗ್ರೇವಿ. ಇತ್ತೆ ಒಂಚೂರು ಮಿಕ್ಸ್ ಮಲ್ತೊನ್ಗ ಫಸ್ಟ್ಗೆ ಇತ್ತೆ ಒಂದತ್ತ ಮಸಾಲ ಪೂರ ನನ್ನ ಬುಡೊಂದು ಪೋಪುಡು ಕೂಡ ನಮ್ಮ ಒಂದು ಮಸಾಲನ ಪಾಡುಜ ಸುರುಟೆ ಒಂದು ಪೂರ ಪಾಡೋಡು. ಇತ್ತೆ ಒಂದು ಬಾಯಿ ಮುಚ್ಚಿ ಇದು ನಮ್ಮ ಒಂಜಿ 5 ನಿಮಿಷ ಬೇಪಗ ಇತ್ತೆ ತುಲೆ ಮಸಾಲ ಪೂರ ಬುಡ್ತುಂಡು. ಇತ್ತೆ ನಮ್ಮ ನೆಕ್ ಜೀರಿಗೆದ ಪೊಡಿ ಪಾಡ್ಗ 1/4 ಚಮಚ ಬೊಕ್ಕ ಅರ್ಧ ಚಮಚ ಗರಂ ಮಸಾಲ ಪೊಡಿ ಒಂದು 2 ಮಸಾಲ ಇತ್ತೆ ಪಾಡ್ದು ನಮ್ಮ ಒಂದೇನಿತ್ತೆ ಮಿಕ್ಸ್ ಮಲ್ಪುಗ ತುಲೆ ಇಂಚ ಮಿಕ್ಸ್ ಆವಡು. ಇತ್ತೆ ಯಾನಿಕ್ ಕ್ರೀಮ್ ಪಾಡೊಂದುಲ್ಲೆ ಅರ್ಧ ಕಪ್ಪದಾತು ಯಾನಿಕ್ಲಿಗೆ ದುಂಬುಲ ಪಂತೆ ಸಪೋಸ್ ನಿಕ್ಲ ಕ್ರೀಮ್ ಇಜ್ಜಿಡ ಪೇರ್ ಪಾಡೋಲಿ ಚೂರು ಸಕ್ಕರೆ ಪಾಡಿಯ ಯಾನ್ ಮೂಲು ನೆನಿತ್ತೆ ಮಿಕ್ಸ್ ಮಲ್ಪುಗ ಪೇರು ನಿಕ್ಕುಲು ಬೆಚ್ಚ ಮಲ್ತದು ಪಾಡೋಲಿ ಒಂಜಿ ಲೋಟೆ ಪೇರು ಬೆಚ್ಚ ಮಲ್ತದು ಅವೇನು ಅರ್ಧ ಗ್ಲಾಸ್ ತಾತು ಆವುಡವು ಅದಾಗ ದಪ್ಪ ಪೇರು ಹಾಪುಡು ಅವು ಕ್ರೀಮ್ದಲೆಕ ಯೂಸ್ ಮಲ್ಪೊಲಿ ನಿಕ್ಕುಲು ಮೂಲೊಂಚೂರು ಕಸೂರಿ ಮೆತ್ ಪಾಡಿಯನು ಪರಿಮಳಗಾತ್ರ ಇಜ್ಜಿಡ ನಿಕ್ಕುಲು ಪಾಡೋಡ್ಚಿ ತೊಂದರೆ ಇಜ್ಜಿ ಕ್ರೀಮ್ ಪಾಡಿ ಬೊಕ್ಕ ಹೆಚ್ಚ ಬೇಯ್ಪವರೆ ಬಲ್ಲಿ ಒಂತೆ ಪೊರ್ತು ಜಸ್ಟ್ ಇಂಚ ಬಾಯ್ಲ್ ಆವಡು 1/4 ಇಂಚ ಕೊದಿ ಬರೋಡು ಆತೆ ಹೆಚ್ಚ ಬೇಯ್ಪರೆ ಬಲ್ಲಿ ಆಯಿತಾ ಟೇಸ್ಟ್ ಪೋಪುಂಡು ತುಲೆ ಇತ್ತೆ ಪನ್ನೀರ್ ಬಟರ್ ಮಸಾಲ ರೆಡಿ ಆಂಡ್ ಸೇಮ್ ಹೋಟೆಲ್ ಎಂಚ ತಿನ್ಪರ ಅವೇ ಟೇಸ್ಟ್ ಬರ್ಪುಂಡು. ಪರೋಟ ನಾನ್ ಚಪಾತಿ ಈವನ್ ಉಪ್ಪು ದೊಟ್ಟುಗ್ಲ ಮಸ್ತ್ ಲಾಯ್ಕ್ ಆಪುಂಡು. ಫ್ರೆಂಡ್ಸ್ ಎನ್ನ ಚಾನೆಲ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.